ಕಮ್ಮೆನ ಬರೋದುಂಟು ಮತ್ತೆ ಮಸಾಲ ಪಾಡಂದನೇ ಆಯ್ತಂಜಿ ಕಮ್ಮೆನ ಬರೋದುಂಟು ದಂಟಿ ಏತ್ ಬೇಯುಂಡು ಆತಲಾಯ್ಕ ನಮಗೆ ತಿನ್ರೆಗ್ ಈಗ ಕಡ್ಪಾಡಿ ಸಂತೆ ಗೆತ್ತೋ ನಿನ್ನೆ ಅಂಕಲ್ ಹಿಂಗೆ ಎಟ್ಟಿದ ಕಮ್ಮೆನ ಮಸ್ತ್ ಇಷ್ಟ ಅವಳ ಪೊಡಿ ಎಟ್ಟಿ ಚಟ್ನಿ ಮಲ್ಪೊಡು ಇತ್ತೇನೆ ಬಾಯಿ ನೀರು ಬರ್ಕು ಎಟ್ಟಿ ಬಸಲೆ ರಸ ರೆಡಿ ಆತಂತಲೇಂದೆ ಎಡತನ ಲಾಯ್ಕ್ ಆತಜಿ ಉಪ್ಪು ಕಮ್ಮಿ ಬಂತೆ ಮಾತರೆಗ್ಲ ಸೊಲ್ಮೇಲೆ ಯಾನ ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನೊಂಜಿ ನಾನ್ ವೆಜ್ ರೆಸಿಪಿ ಮಲ್ತೊಂದುಲೆ ಅವು ದಾದಾನ ಪನ್ನಡ ನಿಖಿಲ್ ಮುಲ್ತು ಒಲಿ ಬಸಳೆ ಉಂಡು ಬಸಳೆ ಬೊಕ ಪೊಡಿ ಎಟ್ಟಿ ಕಿಂಜೆಟ್ಟಿ ಅಂದು ಕೆಲವಗಲ್ ಕಿಂಜೆಟ್ಟಿ ಅಂದು ಪನ್ಪೆರ್ ಬಸಳೆ ಬೊಕ ಪೊಡಿ ಎಟ್ಟಿ ಉಂದೆತ ಒಂಜಿ ಕೈಪು ಎಂಚ ಮಲ್ಪುನು ಪನ್ಪಿನವೇನೆ ನಾನಿನಿ ಎನ್ನ ಚಾನಲ್ಡ್ ತೋಜರೆಗುಲ್ಲೆ ಬೊಕ ಬಸಳೆ ಬೊಕ ಮರವೈದಲ ಒಂಜಿ ಅನ್ ರೆಸಿಪಿನಿ ಎನ್ನ ಚಾನಲ್ಡ್ ಆಲ್ರೆಡಿ ಅಪ್ಲೋಡ್ ಮಲ್ದೆ ಐತ ಒಂಜಿ ಲಿಂಕ್ಲೆ ಅನ್ನೆಟ್ಟೆ ಪಾರ್ದುಪ್ಪೆ ಬೋಡಣ್ಣ ನಿಗಿಲ್ ಕ್ಲಿಕ್ ಮಲ್ಪ್ಲೆ ತೂಲೆ ನಿಗಿಲ್ ಬಸಳೆ ಕೊಯ್ಯೋಲಿ ಎಂಚ ಮಲ್ಪುನಂದು ಇತ್ತೆ ನಮ್ಮ ಪೊಡಿ ಎಟ್ಟಿ ಬೊಕ ಬಸಳೆ ಎಂಚ ಮಲ್ಪುನಂದು ಪನ್ಪೆ ಸುರೂಕು ನಮ್ಮ ಬಸಳೆನು ಕಟ್ ಮಲ್ತದು ಉನ್ನೇನು ಬೇಯರದಿ ಓಡು ಗೊತ್ತಾಂಡೆ ಆಡ ಬೊಕ್ಕ ಪೊಡಿ ಎಟ್ಟಿನ ಕೆಲವೇರು ಲುಂಬುವೆರು ಲುಂಬುದ್ಲ ನಿಗಲು ಪೊತ್ಪೋಲಿ ಕೆಲವೇರಿಗೆ ಅವು ಬೊರ್ಚಿ ಖಾಲಿ ಕುಂಟುಡು ಒಂಚೂರು ಲಾಯ್ಕ್ ಮಲ್ತು ಒಚ್ಚಿದ್ದು ಅವೇನು ಪೊತ್ಪೊಡು ನಮ್ಮ ಇತ್ತೆ ನಮ್ಮ ಸುರೂಕು ಬಸಳೆಯನ್ನು ಕಟ್ ಮಲ್ತದ್ದು ಬೇಯರದಿಕ ತುಲೆ ಒಂದೈತ ಸುರೂಕು ನಮ್ಮ ತಪ್ಪು ನಿಂಚೆ ಗೆಪ್ಪೊಡು ತಪ್ಪು ಗೆತ್ತದು ಕೆಲವರು ಇಡೀ ತಪ್ಪುಲ ಪಾಡುವೆರು ನಿಗಲಿಗೆ ಇಡೀ ತಪ್ಪು ಬೊರ್ಚಿದ ನಿಗಲು ಒಂಜಿ ಭಾಗ ಮಲ್ತು ಪಾಡ್ಲೆ ಅವು ಬೊಕ ಬೇಯುಡು ಮಸ್ತ್ ಕಿಂಜ ಮಲ್ಪೊಡ್ಚಿ ನಿಗಲು ಅವು ಮಸ್ತ್ ಕಿಂಜ ಮಲ್ತರಡ ಬೇಯ್ತು ಪೋಪುಂಡು ಬೊಕ ನಮಕ ಇತ್ತ ತಪ್ಪು ತಿಂದ್ರೆ ತಿಕ್ಕುಜಿ ತಲೆ ಇಂಚ ಒಟ್ಟು ಮಲ್ತದು ಅವೇನು ಮೂರುಡು ಅಮ್ಮ ಇತ್ತಂಡ ಪೂರ ಮೂರ್ದು ಕೊರ್ಪೇರು ಇನ್ನು ಅಮ್ಮ ಎಜ್ಜರು ಒಂಜಿ ಭಾಗ ಮಲ್ತನ ಯಾವ ಬೊಕ ಅವು ಬೇಯುಂಡು ತುಲೆ ಇಂಚ ಮಲ್ತದ ಪಾಡ್ಗನಮ್ಮ ಬೊಕ ದಂಟಲಂಚೆನೆ ದಂಟಲ ತುಲೆ ಒಂಜಿ ಒಂದು ಐತೆ ಕಡೆ ಒಂಚೂರು ಬೋಡನ ಗೆಪ್ಪಲೆ ತುಲೆ ಇತ್ತಿತ್ತು ಮಲ್ಲ ಮೂರ್ಲು ಇತ್ತಿತ್ತು ಮಲ್ಲ ಮೂರೋಡು ತುಲೆ ಇತ್ತಿತ್ತು ಮಲ್ಲ ಮೂರು ಎರಡಾಂಡು ಇಂಚೆ ನಾನು ಪೂರೆಲ್ಲ ಮಲ್ಪೋಯ್ತೆ ತುಲೆ ಈತು ಮೂರು ಎರಡಾಂಡು ತುಲೆ ಬಸಳೆ ಪೂರ ಲಾಯ್ಕಡು ಮೂರಿಯಾನು ಇತ್ತೆ ಲಾಯ್ಕ್ ಲುಂಬೋಡು ನೇನು ಲುಂಬುದು ಒಂಜಿ ಟೊಮೆಟೊ ದೊಟ್ಟುಗು ಬೇರೆ ದಿಯೋಡು ನಮ್ಮ ಇದು ಲುಂಬುಗ ಆಯ್ತು ಧೂಳು ಪೂರ ಒಪ್ಪುಂಡು ಅಂಚದ ಲಾಯ್ಕ್ ಒರ್ಲು ಮಲ್ತು ಲುಂಬೋಡು ನೇನು ಬಸಳೆ ಲುಂಬುದಾಂಡು ಇತ್ತೆ ನಮ್ಮ ಟೊಮೆಟೊ ಒಂಜಿ ಟೊಮೆಟೊನು ಲಾಯ್ಕ್ ಪರಂದು ದಿನ ಟೊಮೆಟೊಗೆ ತೊನ್ನೆ ಒಂಜಿ ಟೊಮೆಟೊನ ಪಾರ್ದು ಮಸ್ತ್ ಕಿಂಜಿ ಕಿಂಜ ಮಲ್ಪೊಡ್ಚಿ ಟೊಮೆಟೊ ಮೀಡಿಯಮ್ ಸೈಜ್ ಟೊಮೆಟೊ ಮುರಿದು ಅಲ್ಲೇ ಇತ್ತಿತ್ತು ಮಲ್ಲೊಪ್ಪಾಡು ಇತ್ತಿತ್ತು ಮಲ್ಲ ಟೊಮೆಟೊನು ಬಸಳೆ ದೊಟ್ಟು ಪಾರ್ದು ನಿಗಲ್ಡ ಓ ಬಾಜನುಂಡು ಐಟು ಮಲ್ಪಲೆ ನಿಗಲು ನಾನು ಮುಲ್ಪ ಬಿಸಲೆಗೆ ತೊಂಡೆ ಒಂತೆ ನೀರು ಪಾರ್ದು ಎಡ್ಡೆ ಬೇಯ್ಪವಡು ನಮ್ಮ ಒಂದು ಇತ್ತೆ ಬೇಯರು ದಿವನಗನೆ ಉಪ್ಪು ಪಾಡ್ರೆ ಗಿಜ್ಜಿ ಒಂಜಿ ಸಿಕೆ ಬರೋಡು ಸಿಕೆ ಬತ್ತಿ ಬೊಕ್ಕ ನಮ್ಮ ಉಪ್ಪು ಪಾಡ್ಗ ಒಂತೆ ಬೇಯರಿಗೆ ಎತ್ತು ಬೋಡ್ದೊಲಿ ಆತ ನೀರು ಯಾವಡು ಬೊಕ್ಕ ಅವು ನೀರು ಗೆಪ್ಪೋಡು ನಮ್ಮ ಇಜಿರವು ಬಸಳೆದ ಕೈಪು ನೀರು ಹಾಪುಡು ಬೊಕ್ಕ ನಮಗೆ ಏತು ಬೋಡುತುಲೆ ಆತ ಮಾತ್ರ ನೀರು ದಿ ಓಡಾಯ್ತಾ ಆಯ್ತಲೆ ನಾನು ಬೇಯರದೀಕ ಇತ್ತೆ ತುಲೆ ಮುಲ್ಪ ನಮ್ಮ ಬಸಳೆ ಬೇಯರದಿತ್ತ ಅವು ಸಿಕೆ ಬೈದಂಡು ಸಿಕೆ ಬತ್ತಿ ಕೂಡ್ಲೆ ನಮ್ಮ ಒಂಜಿ ಚಮಚದಾತ್ ಉಪ್ಪು ಯಾನ್ ಮೂಲ ಕಲ್ಲುಪ್ಪು ಪಾಡ್ನು ನಿಗಿರು ಒಂಜಿ ಚಮಚದಾತ್ ಉಪ್ಪು ಪಾಡ್ಲೆ ಬೊಕ ಉಪ್ಪು ಕಮ್ಮಿ ಪಾಡೋಡು ಏನಕ್ಕೆ ಪಂಡ ನಮ್ಮ ಎಟ್ಟಿ ಉಂಡತೆ ಪೊಡಿ ಎಟ್ಟಿ ಆ ಉಪ್ಪು ಉಪ್ಪುಂಡು ಅಂಚದು ಬೊಕ್ಕ ಪಾಡೋಲಿ ಒಂದು ಜಸ್ಟ್ ಬಸಳೆಗೆ ಬೋಡೋದು ಅಂತ ಪಾಡ್ಲೆ ಯಾವುದು ಪಾಡ್ದು ಪೊರ್ಲುಡು ಮಿಕ್ಸ್ ಮಲ್ತದು ಅವು ಬೇಯ್ಯಾಡು ಮುಚ್ಚಿದಿದೆ ಕಮ್ಮೆನ ಬರೋದುಂಟು ಮತ್ತೆ ಮಸಾಲ ಪಾಡಂದೇನೆ ಆಯ್ತಂಜಿ ಕಮ್ಮೆನ ಬರೋದುಂಟು ಬಸಳೆ ಲಾಯ್ಕ್ ಬೇಯೋಡು ದಂಟಿ ಏತ್ ಬೇಯುಂಡು ಆತ ಲಾಯ್ಕ್ ನಮಗೆ ತಿನ್ರೆಗ್ ಇತ್ತೆ ಒಂದು ಬೇಯಾಡು ಇತ್ತೆ ಅಂಚಿಡು ಬಸಳೆ ಬೇಯೊಂದು ಉಪ್ಪು ಲಕ್ಕನೆ ನಮಕ್ ಅರೆಪ್ ಮಲ್ಪೊಡು ಅರೆಪ್ ಮಲ್ಪೆರೆಗ್ ಮಸಾಲ ಮಲ್ಪೆರೆಗ್ ತುಲೆ ಯಾನು ಜಾತ್ ಸಾಮಾನ್ಗೆ ತೊಂದೆ ಯಾನ್ ಮೂಲು ಒಂಜಿ ಗಡಿ ತಾತ್ ತಾರೈಗೆ ತೊಂದೆ ಪಂಡ ಇಡೀ ತಾರ ಇಡು ಒಂಜಿ ಗಡಿ ಪುಣತೆ ಅವು ಪೆರೆದಿಗೆ ತೊಂದೆ ಆಡ್ಬೇಕು ಒಂಜಿ
ಒಂಜಿ 10 ಮುಂಚಿಗೆ ತೊನ್ನೆ 10 ಮುಂಚಿ ಜಾಸ್ತಿ ಮುಂಚಿ ಪಾಡ್ರೆ ಗಿಜ್ಜಿ ಆಡ್ಬಕ್ಕ 2 ಚಮಚದಾತ್ ಕೊತ್ತಂಬರಿ ಒಂದೇ ಚಮಚೊಡ್ಗೆ ತೊಂದಿನಿ ನಾನು ಟೇಬಲ್ ಸ್ಪೂನ್ ಅಂತ ಪನ್ಪ ಐಟ್ 2 ಚಮಚಗೆ ತೊಂದಿ ಕೊತ್ತಂಬರಿ ಬೊಕ ಅರ್ಧ ಚಮಚದಾತ್ ಜೀರಿಗೆ ಆಡ್ಬಕ್ಕ ಅರ್ಧ ಚಮಚದಾತ್ ಸಾಸೆಮಿ ಒಂಜಿ 7 ಮೆಸಳು ಬೆಳ್ಳುಳ್ಳಿ ಆಡ್ಬಕ್ಕ ಅರ್ಧ ನೀರುಳ್ಳಿ ಬೊಕ ಒಂಜಿ ಲಿಂಬೆ ಗಾತ್ರದಾತ್ ಪುಲಿನು ಯಾನು ನೀರಿಡ ನಲ್ಲಿದ್ದು ದಿತ್ತೆ ಅವೆಲ್ಲ ಗೆತ್ತು ನೋಡು ಬೊಕ ಅರ್ಧ ಚಮಚದಾತ್ ಮಂಜೊಲ್ದ ಪೊಡಿ ಉಂದೆ ನೀತೇನು ಪೊರ್ಲು ಮಲ್ತದ್ದು ಬಣ ಒವೇನ್ಲ ಒವೇ ಸಾಮಾನೆಲ್ಲ ಪೊತ್ಪೆರೆಗಿಜ್ಜಿ ನಮ್ಮ ಪಜ್ಜಿಯೇ ಪಾಡ್ರೆಗ್ ಬಸಲೆ ಕೈಪುಗು ಇದು ಉಂದೇನು ಪೂರ ನಮ್ಮ ಲಾಯ್ ಕಡೆ ಸಣ್ಣ ಮಲ್ತು ಕನಕ ತುಲೆ ಮಸಾಲ ಲಾಯ್ಕ್ ಸಣ್ಣ ಆತಂಡು ಮಸ್ತ್ ಕೆಂಪುಲ ಆಪುಜಿದಲೆ ನಮ್ಮ ಐಕೆ ಒಂಜಿ ಎಡಮ ಮುಂಚಿ ಪಾಡ್ಲೆ ನೀಗಲು ಸರಿ ಆಪುಂಡು ತುಲೆ ಇದು ಏನು ಬಾಜಾನು ಪಾಡುವೆ ಬಾಜಾನು ಪಾಡ್ದು ಮಿಕ್ಸಿಲ್ನ ದೆಕ್ಕುವೇನು ಮಿಕ್ಸ್ ತೆಕ್ಕಿನ ನೀರ್ಲ ನಮಗೆ ಎತ್ತಿಕ ತುಲೆ ಮಿಕ್ಸಿ ಏನು ದೆಕ್ಕದು ಒಂತೆ ನೀರ್ಲ ಮಲ್ತೆ ತುಲೆ ಇಂಚಿಡ್ ಬಸಳೆ ಎಲ್ಲ ಬೇಯೊಂಬೈದಂಡು ನಮ್ಮ ಐತೆ ಏನಲ್ಪುಗ ಒಂದು ಮಸಾಲೆನು ಒಂದಕ್ಕೆ ಪಾಡ್ಗ ಬೊಕ ನಂಗೆ ಎಟ್ಟಿ ಪೊತ್ಪೆರಂಡು ಐಕೆ ಗ್ಯಾಸನು ತೂ ಮೆಲ್ಲದಿದ್ದು ಒಂದು ಮಸಾಲೆನು ಪೂರ ಐಕೆ ಪಾಡ್ಗ ಮಿಕ್ಸಿ ಕಡೆದಿನ ನೀರ್ಲ ಮಿಕ್ಸಿ ದೆಕ್ಕಿನ ನೀರ್ಲ ಪಾಡೋಡು ಐಕೆ ಈಗಲೂ ಒಂಜಿ ಅರ್ಧ ಗಡಿ ಫುಲ್ಲು ಪಾಡಿ ಆಡ ತಾರಾಯಿ ಈಗಲೆಗೆ ಲಾಯ್ಕ್ ಹಾಪುಂಡು ಮಸ್ತ್ ರಸ ಬರ್ಪುಂಡು ಲೇ ಇದನ್ನೇ ನಾನು ಮಿಕ್ಸ್ ಮಲ್ಪೆ ಉಪ್ಪು ಪಾಡೋಡು ನಿಗಲು ಉಪ್ಪು ಚಪ್ಪೆ ಪೂರ ತೋನ್ನೆ ಈತ ದಪ್ಪ ಉಪ್ಪುಡು ಮಸ್ತ್ ನೀರ್ಲ ಬೇರೆ ಬೆಲ್ಲಿ ಬಜ್ಜಿ ನೀರು ಅಂಡಲ್ಲ ಎಡ್ಡೆ ಹಾಪುಜೋ ನಂಗೆ ರಸ ಇದು ತುಲೆ ನೀರು ಕೂಟುದು ನಮ್ಮ ಉಪ್ಪು ಪೂರ ಕರೆಕ್ಟ್ ತೂಡು ನಿಗಲೆ ಏತ್ ಉಪ್ಪು ಬೋಡು ತುಲೆ ಆತು ತುಲೆ ಎಂಕೊಂದು ಉಪ್ಪು ಕರೆಕ್ಟ್ ಆಣಿ ನಾನು ಟೋಟಲ್ 3 ಚಮಚದಾತ್ ಉಪ್ಪು ಪಾಡಿ ನಿಗುಲ್ಲ 3 ಚಮಚದ ಪಾಡ್ಲೆ ಬಾಕ ನಿಗಲೆ ಉಪ್ಪು ತೂನ್ನೆ ಇದು ಒಂದೇ ನಮ್ಮ ಕೊದ್ದೆರದಿದ್ದು ಕೊದ್ದಾಡು ನಮ್ಮ ಇಂಚಿಡು ಎಟ್ಟಿ ಪೊತ್ಪುಗ ತುಲೆ ಯಾನ್ ಮೂಲೊಂಜಿ ಪ್ಯಾನ್ಗೆ ತೊಂದೆ ಒಕೆ ಎಟ್ಟಿನ ಲಾಯ್ಕ್ ಮಲ್ತದ್ದು ಚಂಡಿ ಕುಂಟುಡಿ ನಾವೇನು ಎಡ್ಡೆ ಮಲ್ತು ಒಂದು ಒಚ್ಚಿದೆ ತುಲೆ ಲಾಯ್ಕ್ ಮಲ್ತು ಒಚ್ಚಿದೆ ಏನೇ ಕೊಂಡ ಧೂಳು ಪೂರ ಉಪ್ಪುಂಡು ಕೆಲವರು ಏನಾಲ್ಪೇರು ಪನ್ನಡ ಒಂದು ಒಂದೇನು ಲಾಯ್ಕ್ ಮಲ್ತು ಲುಂಬುವೇರು ಈಗಲ್ಲಿ ಲುಂಬೋಟ ಅಂಡ ಲುಂಬುಲೆ ಐಟಿತ್ತಿನ ಕುರೆ ಪೂರ ಪೋಪುಂಡು ಅಂಡ ನಮ್ಮ ಒಂದು ಎಟ್ಟಿನ ಲುಂಬೇಡ ಐಟಿತ್ತಿನ ಸತ್ವ ಪೂರ ಪೋಪುಂಡು ಐಕೆ ಲುಂಬುದು ಜಾನ್ ಒಂಜಿ ಚಂಡಿ ಕುಂಟುಡು ಲಾಯ್ಕ್ ಮಲ್ತವೇನು ಒರೆಸಿಯೆ ಇತ್ತೊಂದು ಪ್ಯಾನ್ ಬೆಚ್ಚಾಯಿ ಕೂಡಲೇ ನಮ್ಮನೆಕ್ಕೆ ಪಾರ್ದು ಕಮ್ಮಿ ತೂದಿದ್ದು ಅವೇನು ಪೊತ್ಪೊಡು ಅದಾಗೇನಾಪುಂಡು ಐಟಿತ್ತಿನ ಧೂಳು ಪೂರ ಪೋಪುಂಡು ಐಟು ಧೂಳು ಯಾನಿಗಲ್ಲಿ ತೋಜಾವೈತಲ್ಲ ಏನಾಪುಂಡು ಅಂತ ಪ್ಯಾನ್ ಬೆಚ್ಚಾಯಿನೆಕ್ ಎಟ್ಟಿ ಪಾಡುಡು ಯಾನು ಮೂಲು ಒಂಜಿ 25 ರೂಪಾಯಿದ ಎಟ್ಟಿಗೆ ತಂದೆ ಯಾನು ಮಾಡ ಬಸಳೆ ಎಲ್ಲ ಅರ್ಧ ಕಟ್ಟು ಬಸಳೆ ಪಾರ್ದಿನಿ ನಾನು ಅಂಚದ್ದು ಎಟ್ಟಿಲ್ಲ ಅಂಚೆನೆ ಒಂಜಿ 25 ರೂಪಾಯಿದಾತ್ ಎಟ್ಟಿ ಪಾರ್ದೆ ನಾನು ಕಮ್ಮಿ ತೂದಿ ಓಡು ಇಜಿದ ಅವು ಕರಂಚುಂಡು ಕೆಲವರಿಗೆ ಹಿಂಗೆ ಎಟ್ಟಿದ ಕಮ್ಮೆನ ಮಸ್ತ್ ಇಷ್ಟ ಅವು ಬೆಚ್ಚೋಗ ಬೂರಿ ಕೂಡ್ಲೆ ಉಂಡದೆ ಅವು ಆಯ್ತಾ ಕಮ್ಮೆನವರೊಂದುಂಡು ಆಯ್ತೆ ಕಮ್ಮೆನ ಸುಮಾರು ಜನಕ್ಕೆ ಎಟ್ಟಿ ಪಂಡ ಭಾರಿ ಇಷ್ಟ ಅವಳ ಪೊಡಿ ಎಟ್ಟಿ ಚಟ್ನಿ ಮಲ್ಪೊಡು ಯಾನು ಪೊಡಿ ಎಟ್ಟಿ ಚಟ್ನಿ ಮಲ್ದೆ ಆಯ್ತ ರೆಸಿಪಿಲ ಪಾಡುವೇನು ಲಾಸ್ಟಡ್ ಎಂಡ್ಡ್ ವೀಡಿಯೋದ ಎಂಡ್ಡ್ ಆಯ್ತ ರೆಸಿಪಿಲ ಪಾಡುವೇನು ಸಂತೆ ಪೋದು ಬತ್ತದ ಎಂಕಲ್ ಪೊಡಿ ಎಟ್ಟಿದ ಚಟ್ನಿ ಮಲ್ದಿನಿ ಕಾಯಿ ಮುಂಚಿಬಾರ್ದು ಅವಲ ಏನು ಪಾಡುವೆ ನಿಗಲು ತೂಲೆ ಮಾರ್ಲೈಕ್ ಅಪ್ಪ ಗಂಜಿ ದೊಟ್ಟುಗವು ಚಟ್ನಿ ಮೀನು ಇತ್ತನುಂಡದೆ ಇತ್ತನೆ ಬಾಯಿ ನೀರು ಬರ್ಪು ಲಾಯ್ಕ್ ಫ್ರೈ ಆವಡು ತುಲೆ ಎಟ್ಟಿ ಲಾಯ್ಕ್ ರೋಸ್ಟ್ ಆತಂಡು ಇಟ್ಟಾಯ್ತು ತುಲೆ ಪೊಡಿ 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 ತಿಕ್ಕೊಂಡು ಅವೆಂಗೆ ಎಪ್ಪೊಡು ಧೂಳ್ದಲಕ್ಕ ತಿಕ್ಕೊಂಡು ತುಲೆ ನನಗೆ ಬಾಜನು ಪಾಡ್ಗ ತುಲೆ ಯಾನೆ ಕಡೆ ಪಂಡೆ ನೆಟ್ ನಮ್ಮ ಅವೇನು ಪೊತ್ಪನಗ ಐಟ್ ಧೂಳು ಪೂರ ಇತ್ತು ನಂಚಿಂಚು ಉಂದಾಪುಂಡ ನೆಟ್ ದಾಲ ಧೂಳೆ ಇಜ್ಜಿತುಲೆ ಯಾರು ಪಂಡದು ಕೊಡ್ತೇರೆ ಎಂಕಲಿಗೆ ಕಡ್ಪಾಡಿ ಸಂತೆಡ್ಗೆ ತಂದಿನಿ ಅಂಕಲ್ ಪಂಡದು ಕೊಡ್ತೇರು ದಾಲ ಧೂಳು ಪೂರ ದಾಲ ಇಜ್ಜಂದು ಇತ್ತೆ ಮುಲ್ಪ
ಆತಂಡು ನಮ್ಮ ತುಲೆ ಏತ್ ಲಾಯ್ಕ್ ಕೊದ್ಯೊಂದಿತ್ತೇನು ತುಲೆ ಕೈಪ್ ಉಪ್ಪು ಪೂರ ಸರಿ ಉಂಡು ಇತ್ತೆ ನಮ್ಮ ಏನು ಅಲ್ಪೋಡು ಮುಂದೇನು ರೋಸ್ಟ್ ಮಲ್ದಿನ ಎಟ್ಟಿನ ಪಾಡುಡು ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪುಡು ತುಲೆ ಮಿಕ್ಸ್ ಮಲ್ತದು ಹೊರ ಕೊದ್ದಿಂಡ ನಮ್ಮ ಬಸಳೆ ಬೊಕ್ಕ ಪೊಡಿ ಎಟ್ಟಿ ಆಯ್ತ ರಸ ರೆಡಿ ಒಂದೇನು ಲಾಯ್ಕ್ ಮಿಕ್ಸ್ ಮಲ್ತೆ ಇತ್ತು ಒಂದು ಹೊರ ಕೊದ್ಯಾಡು ಮುಚ್ಚಿದೀಕ ಇತ್ತೆ ತುಲೆ ಮುಚ್ಚಿದಿದ್ದು ಒಂಜಿ 2 ನಿಮಿಷ ಆತಂಡು ಇತ್ತೆ ನಮ್ಮ ಎಟ್ಟಿ ಬಸಳೆ ರಸ ರೆಡಿ ಆತಂತಲಿ ಅಂದೆ ಇದೇ ಇದು ಲಾಯ್ಗೆ ಆತಂತಲಿ ಈತ ಹದಬೋಡು ಇತ್ತೆ ಟೇಸ್ಟ್ ತೂವೆರೆ ಗುಲ್ಲೇರು ಎಕ್ಕಾಡಿರ್ ದಿಂಚಿ ಕಾತು ಗುಲ್ದೇರು ನಾವು ಬಂದ್ ಮಲ್ಪುಗ ಟೇಸ್ಟ್ ತೂವೆರೆ ಗುಲ್ಲೇರು ನಮ್ಮೊಟ್ಟಿಗೂ ಚೋಕು ಬಕ ಏರಿಯಾವು ವೇದ್ ತೂಪೇರು ಇಂಜಾತನ ಪನ್ನಡ ಬೆಚ್ಚೊಂಡು ಚಪ್ಪೆ ಆವಡುವಂತೆ ಚಪ್ಪೆ ಬೇಕು ತೂಕ ಎಂಚಾತನಂದು ಎರೆಗೆ ದಂಟು ನೆಟ್ಟು ದಂಟು ಚೋಕುಗ್ಗೆ ಬೆಚ್ಚೊಂಡು ಮೆಲ್ಲ ಉರ್ತುದೀನು ಎಡದನ ಪೆಂಚಾತನ್ ಲೈಗಾದನ ಚೆನ್ನಾಗಿ ಟೇಸ್ಟ್ ಆತನ ಒಂದು ಹೀರೆ ಆಯ್ತಾ ಹೀರೆ ಬಸಳೆದ ಹೀರೆ ಬಕ್ಕ ಒಂದೇ ಎಟ್ಟಿ ಅನಾಯ್ಕೆ ಮಿಕ್ಸ್ ಮಲ್ದೆ ಎಟ್ಟಿ ಮಿಕ್ಸ್ ಮಲ್ತದು ಚೋಕು ವೇದಕ್ಕೆ ಎಡತನ ಟೇಸ್ಟಾ ಮೊರಡಿದ ಒಂಜಿ ವಿಡಿಯೋ ಬಂತೆ ಲಾಯ್ಕ್ ಆತಜಿ ಉಪ್ಪು ಕಮ್ಮಿ ಬಂತೆ ಅನ್ಬೇಕ ಕಟ್ ಮಲ್ದಿನಿ ಉಪ್ಪು ಇತ್ತನು ಸಾರಿ ಇತ್ತಂಡು ಆಯ್ ಬೋರ್ಡ್ ಅಂದು ಕಾಮಿಡಿ ಮಲ್ಪ ನತವೇದ ಇದು ಯಾನ್ ಟೇಸ್ಟ್ ಉಪ್ಪ ಒಂಜಿ ಚೂರು ಎಟ್ಟಿಬಾರ್ದು ಜೋಕ್ಲಿ ಏನ ಮಲ್ತನ ಲೆಗ್ ಡ್ಯಾಂಡ್ ಅನ್ಪೇರು ಅವು ಎಟ್ಟಿ ತಿಂದ್ರೆ ಸಿಕ್ಕನ ಖುಷಿ ಆಪಡು ಚೊಗ್ಬೇಡ ನನಾಗಲಿ ತಿಂದು ಕಾಲಿ ಮಲ್ಪೇರು ಅವೇನು ಸೂಪರ್ ಇತ್ತೆ ತುಯ್ಯಾರು ಬಸಳೆ ಬೊಕ ಪೊಡಿ ಎಟ್ಟಿದ್ದ ಸಾರು ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ರೆಸಿಪಿನ ತುಯ್ಯಾರು ಈ ಒಂಜಿ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆತನಂದು ಏನೊಂದುಲೆ ಈ ಒಂಜಿ ರೆಸಿಪಿನ ನಿಕ್ಕನ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಮಲ್ತು ಕೊರ್ಲಿ ಅಂಚೆನೆ ಎಂಚ ಆತಂಡು ಪನ್ಪಿನವೇನೆ ಕಮೆಂಟ್ ಇಡು ಬರೇಲಿ ಬೊಕ ನಾನು ಒಂಜಾತೆ ಎಡೆಡ್ಡೆ ರೆಸಿಪಿ ತೊಟ್ಟುಗು ಯಾನ್ ನಿಕ್ಲೆನ ದುಂಬತ್ತ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನಲ್ ತುಡರದ ಬಲ್ಪುನು ತೂವೊಂದುಪ್ಲೆ ಇದ ಮುಟ್ಟ ಏರೇರೆ ಎನ್ನ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಲ್ದು ಜರು ನನ್ನಡು ಬೊಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆನೆ ಈ ಒಂಜಿ ವಿಡಿಯೋನು ಮಾತೆರೆಗ್ಲ ಶೇರ್ ಮಲ್ಪ್ಲೆ ಅಂತ ಅನ್ನೋದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್